ತೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮಾತಾ ವೀಕ್ಷಕ ಬಂಧುಲೆಗ್ಲ ಚೌತಿ ಪರ್ಬದ ಎಡ್ಡೆಪ್ಪುಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಸಾರತ್ತೊರ್ಮನುತ್ತ ಸೊನ್ಪತ್ತ ಒರ್ಮೆಟ್ಟು ತಾಪನೆ ಆತಿನ ಕುಡ್ಲದ ಕಡೀರ್ದ ತುಳು ವಾರ್ತಾ ವಾಹಿನಿ ನಮ್ಮ ಕುಡ್ಲ 25ನೇ ವರ್ಷಗೂ ಪಜ್ಜೆದೀತಲು ಚೌತಿ ಪರ್ಬದ ದಿನ ಅಂಗಾರೆ ಶರವು ಕ್ಷೇತ್ರಡು ವಿಶೇಷ ಪೂಜೆ ಕೊರ್ದು ಬೊಳ್ಳಿ ಮಿನದನಕು ದೇವಿರ್ನ ಇಂಬು ನಟ್ಟೋನುಂಡು ಅಂಗಾರೆ ನಾಡಿಡೋರ್ಮಿಲ ಚೌತಿ ಪರ್ಬ ಬೊಕ್ಕ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವದ ಸಂಭ್ರಮ ಮಾತಾ ದೇವಸ್ಥಾನ ಮಂದಿರ ಭಜನ ಮಂಡಳಿ ಸಂಘ ಸಂಸ್ಥೆಲಿಡು ಚೌತಿ ಪೂಜೆ ಕರಿಪುನ ದಿನ ಭೂತ ಸ್ಥಾನುಲಿಡು ಭಂಡಾರದಿಲ್ಲಡು ಚೌತಿ ಕರಿಪುನ ಕಟ್ಟು ಸಂಪ್ರದಾಯ ಹೊರಿತೊಂದು ಬೈದರು ಸಾರತ್ತೊರ್ಮನುತ್ತ ಸೊನ್ಪತ್ತ ಒರ್ಬೆಟ್ಟು ನಮ್ಮ ಕುಡ್ಲ ಕಡೀರ್ದ ತುಳು ವಾರ್ತಾ ವಾಹಿನಿ ಕುಡ್ಲದ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ವಿಶೇಷ ಪೂಜೆ ಮಲ್ಪಾದು ತಾಪನೆ ಆದು 24 ವರ್ಷ ಕರಿಂಡು ವರ್ಷಲ ಚೌತಿ ಪರ್ಬದ ದಿನ ಶರವು ಶ್ರೀ ಮಹಾಗಣಪತಿ ದೇವಿರೆಗ್ ವಿಶೇಷ ಪೂಜೆ ಸೇವೆ ಕೊರೊಂದಿತ್ತದು ಈ ಸರ್ತಿ 25 ವರ್ಷದ ಬೊಳ್ಳಿ ಪರ್ಬಗು ಪಜ್ಜೆ ದೀಪುನ ಎಡ್ಡೆ ಇಲ್ಯಗಳಿಗೆಡು ಶರವು ಕ್ಷೇತ್ರಡು ಪುಲ್ಯಕಾಂಡೆ ನಮ್ಮ ಕುಡ್ಲ ಚಾನೆಲ್ ವಿಶೇಷ ಪೂಜೆಗೂ ಅಟ್ಟಣೆ ಮಲ್ತದಿತ್ತಂಡು ಕ್ಷೇತ್ರದ ಆಡಳಿತ ಮುಕ್ತೇಸರಿರ ಬೊಕ್ಕ ಪ್ರಧಾನ ಪೂಜೆ ಮಲ್ಪುನ ಶರವು ರಾಘವೇಂದ್ರ ಶಾಸ್ತ್ರಿಲು ದುಂಬತ್ತ ನಮ್ಮ ಕುಡ್ಲದ ಲೆಕ್ಕುಡು ಪ್ರಾರ್ಥನೆ ನಡಪಾಯಿರು ಶ್ರೀ ಮಹಾಗಣಪತಿ ದೇವಿರೆಗ ಪೂಜೆ ಮಲ್ತದು ಚಾನೆಲ್ದ ಸೇವೆನು ಅರ್ಪಣೆ ಮಲ್ತದು ಪ್ರಸಾದ ಕೊರಿಗಿರು ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರಾಯಿನ ಹರೀಶ್ ಬಿ ಕರ್ಕೇರ ಸುರೇಶ್ ಬಿ ಕರ್ಕೇರ ಮೋಹನ್ ಬಿ ಕರ್ಕೇರ ಲೀಲಾಕ್ಷ ಬಿ ಕರ್ಕೇರ ಸಂತೋಷ್ ಬಿ ಕರ್ಕೇರ ಬೊಕ್ಕ ಕುಟುಂಬ ಸಂಸಾರ ನಮ್ಮ ಕುಡ್ಲದ ಕಾರ್ಯಕ್ರಮ ನಡಪಾದು ಕೊರ್ಪನಕ್ಲು ಕದ್ರ ನವನೀತ ಶೆಟ್ಟಿ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಬೊಕ್ಕ ಸಂಸ್ಥೆಡು ಬೆನ್ಪಿ ವರ್ಗದಕ್ಲು ಈ ಪೊರ್ತುಡಿತದು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಿರ್ನ ಇಂಬು ನಟ್ಟೊಂದು ಪ್ರಸಾದ ದೆತ್ತೊಂಡೆರು ಶರವು ರಾಘವೇಂದ್ರ ಶಾಸ್ತ್ರಿಲು ಆಶೀರ್ವಾದ ಮಲ್ತದು ನಮ್ಮ ಕುಡ್ಲ ಚಾನೆಲ್ದ ಬೊಳ್ಳಿ ಪರ್ಬಗು ಎಡ್ಡೆಪ್ಪು ಬೈಕೇರು ಚೌತಿ ಪರ್ಬದ ದಿನ ಕ್ಷೇತ್ರಡು ನಡಪುನ 5 ಸಾರತ್ತೊಂಜಿ ತಾರೈದ ಪಲ್ಲ ಪೂಜೆ ಬೊಕ್ಕ ವಿಶೇಷ ಆರಾಧನೆ ತೇರು ನಡಪುನ ಬಗೆಟ್ಟು ಶಾಸ್ತ್ರಿಲು ನಮ್ಮ ಕುಡ್ಲದೊಟ್ಟುಗು ಪಾತಿರ್ದು ಮಾಹಿತಿ ಕೊರಿಯರು ಮಹಾಗಣಪತಿ ದೇವಸ್ಥಾನ ಸಾಧಾರಣ 100 ವರ್ಷದ ಪಿರಪ ಆತಿನ ದೇವಸ್ಥಾನ ಸ್ಕಂದ ಪುರಾಣ ದೇವಸ್ಥಾನ ಸ್ಕಂದ ಪುರಾಣ ಪಣ್ಪೇರು ಸಹ್ಯಾದ್ರಿ ಕಂಡು ಬರ್ಕೊಂಡು ಸ್ಥಳ ಪುರಾಣದ ಈ ಹಿಂದಿನ ದೇವಸ್ಥಾನದ ಹಿಸ್ಟ್ರಿ 19ನೇ ಶತಮಾನದ ಆದಿಭಾಗಡನಾಗ ಸುರತ ಭಾಗದ ಮಹಾಗಣಪತಿ ದೇವರನ್ನ ಈ ಊರನ್ನು ವೀರಬಾಹು ಪಂಪಿನ ರಾಜ ಆಳೊಂದಿತ್ತಗೆ ಅವನಿಗೆ ಕದ್ರಿನ ಸ್ವರ್ಣ ಕದಳಿಯವನ ಬಂದ ಒಂದು ಗುಪ್ತ ಕದಳಿಯವನ ಅಂತ ಪನೋದಿತ್ತು ಮಾತ ಇಡೀ ಕಾಡು ತುಂಬೊಂದು ಈಶ್ವರ ಸ್ಥಾನ ಈ ಜಾಗಡೆ ಅಪಗ ಭಾರದ್ವಾಜ ಮನಿಕೊಳ್ಳ ಶಿಷ್ಯರನ್ನ ಆಶ್ರಮ ಮಾತ ಇತ್ತಂಡದು ಐಟು ಪಣ್ಪುಂಡು ಆ ಕಾಲಡು ಈ ಕಾಡು ಪ್ರಾಣಿಲಿನ ಉಪದ್ರ ಜಾಸ್ತಿ ಆದ ಕೈದಲ್ಲಿತ್ತಿನ ಮಾತು ಪ್ರಜೆಗಳಿಗೆ ಉಪದ್ರ ಕೊಟ್ಟಾಗ ಆಕಳು ಮಾತ ಹೋದು ರಾಜಡ ಭಿನ್ನಣೆ ಮಲ್ತೊಂದರಿಗೆ ಎಂಕ್ಲೇನ ಕಾಡು ಪ್ರಾಣಿ ರಕ್ಷಣೆ ಮಲ್ಪಲ ಅಂತ ಅಂಚೆ ದೇವೆ ವೀರಬಾಹು ಮಹಾರಾಜ ಕದರಿ ದೇವರಿಗೆ ನಮಸ್ಕಾರ ಮಲ್ತು ನೆಟ್ಟೆ ಬೇಟಾಡೊಂದು ಬರ್ಪೆ ಬನ್ನಗ ಈ ಜಾಗಡು ಒಂದು ಪೆತ್ತ ಬಕ್ಕ ಪುಲಿನ ತುಪ್ಪೆ ನನ್ನ ಪೆತ್ತನ ಪಿಲಿ ತಿಂದಿಂಡ ಅಂದ್ಬಿಟ್ಟು ಬಾಣ ಬುಡಿಯಾಗೆ ಆ ಬಾಣ ಪೋದು ಆ ಪೆತ್ತಗದಾಗ ಪೆತ್ತ ತೈತನು ಗೋ ಹತ್ಯೆ ಆಗ ಬಾರಿ ಬೇಜಾರಂಡು ಇದ್ದು ಎನ್ನಡದು ಮಲ್ಲ ತಪ್ಪಂಡು ದಾನೆ ಅಂದ್ಕೊಂಡು ಇನ್ನೂ ಮಲ್ಪನಾಗ ಆಶ್ರಮದ ಹೋಗಿಂಡು ಬದುಕೇಂಡಿಗೆ ಇನ್ನು ಇಂಚ ತಪ್ಪಂಡು ಅಕು ಬಂಡೀರಿ ಈ ಆಶ್ರಮದ ಸುತ್ತ ಇಪ್ಪನ ಪ್ರಾಣಿಲು ಏರಿಯೆಲ್ಲ ಉಪದ್ರ ಬರೋದು ಅವು ಒಟ್ಟಿಗೆ ಇತ್ತು ನಾವು ಒಂದು ಮಲ್ಪರತ್ತು ಆಂಡ ಇನ್ನದ್ದೇ ತಪ್ಪಾತಂಡ ಆಂಡ ಬೋಡು ಮಲ್ತಿನ ತಪ್ಪಾತು ಈ ಗೋಮಾತೆಯನ್ನು ರಕ್ಷಣೆ ಮಲ್ಪರ ಪ್ರಯತ್ನ ಮಲ್ತದ ಆ ಪ್ರಯುಕ್ತ ಅವು ಆಕಸ್ಮಿಕ ಆತಿನ ಅಂಡ ಈ ಮಾತ ಈ ಜಾಗ ಪರಶುರಾಮ ಶೆಟ್ಟಿ ಶಿವತಾಣ ಐದಾರು ಒಂದು ಈಶ್ವರ ದೇವಸ್ಥಾನ ಪ್ರತಿಷ್ಠೆ ಮಲ್ಪಲ ಅಂತ ಪಂಪ ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ದ ಪೊಲೀಸರು ಇರುವಿರು ಕಂಡುಲಿನ ಪತ್ತದು ಲಕ್ಷಗಟ್ಲೆ ಬಿಲೆತ ಸೊತ್ತುಲಿನ ಸ್ವಾಧೀನಗೂ ದೆತ್ತೊಂದಿರು ಬೆಂಗ್ರೆ ಭದ್ರಪಳ್ಳಿದ ಫರಾಜ್ ಬುಕ್ಕ ಸುರತ್ಕಲ್ ಚೊಕ್ಕಬೊಟ್ಟು ಕೃಷ್ಣಾಪುರ 4ನೇ ಬ್ಲಾಕ್ದ ತೌಸಿಫ್ ಅಹಮದ್ ಬಂಧನ ಆಯ್ನ ಆರೋಪಿಲಾದುಲ್ಲೆರು
ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಸುತ್ತಡು ಪಗೆಲ್ದ ಪೊರ್ತು ಇಲ್ಲಲೆಗೆ ಪೊಗ್ಗುದು ಕಂಡೊಂದಿತ್ತಿನ ಕೇಸನ್ನು ಪೊಲೀಸರು ನಾಡು ಪತ್ತದಿರು ಈರ್ವೇರು ಕಂಡುಲೆನು ಪತ್ತದು ಲಕ್ಷಗಟ್ಲೆ ಬೆಲೆತ ಸೊತ್ತುಲೆನು ಸ್ವಾಧೀನಗೂ ದೆತ್ತೊಂದಿರು ಬೆಂಗ್ರೆ ಭದ್ರಪಳ್ಳಿದ 27 ವರ್ಷದ ಫರಾಸ್ ಬೊಕ್ಕ ಸುರತ್ಕಲ್ ಚೊಕ್ಕಬೊಟ್ಟು ಕೃಷ್ಣಾಪುರದ 4ನೇ ಬ್ಲಾಕ್ದ 34 ವರ್ಷದ ತೌಸಿಫ್ ಅಹಮದ್ ಬಂಧನ ಆಯ್ನ ಆರೋಪಿಲಾದುಲ್ಲೆರು ಆರೋಪಿಲಿರ್ದು 16,23,000 ರೂಪಾಯಿ ಬೆಲೆತ 223 ಗ್ರಾಂ ಬಂಗಾರು 3,000 ರೂಪಾಯಿ ಬೆಲೆತ ಬೊಳ್ಳಿದ ಸೊತ್ತುಲು 3,30,000 ರೂಪಾಯಿ ಬೆಲೆತ ಮಹೇಂದ್ರ ಕಾರು ಬೊಕ್ಕ ಮೋಟಾರ್ ಸೈಕಲ್ ಸೇರಿನಂಚ ಒಟ್ಟು 17,56,000 ರೂಪಾಯಿ ಬೆಲೆತ ಸೊತ್ತುಲೇನು ಪೊಲೀಸರು ಸ್ವಾಧೀನಕ್ಕೂ ತೆತ್ತೊಂದಿರು ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ದುಂಬರಿದಂಡು. ಕುಡ್ಲದ ಬನ್ಸ್ ಹಾಸ್ಟೆಲ್ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ 17ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ನಡಪಾವುದುಂಡು ಅಂಗಾರೆ ರಾಮಕೃಷ್ಣ ಕೋಆಪರೇಟಿವ್ ಸೊಸೈಟಿ ಗುರುಕಾರ್ಯರು ಜಯರಾಜ್ ಬಿ ರೈ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರು. ಕುಡ್ಲದ ಬನ್ಸ್ ಹಾಸ್ಟೆಲ್ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ನೆಲೆಟ್ಟು ಬಂಟೆರ್ನ ಯಾನೆ ನಾಡವಿರ್ನ ಮಾತೃ ಸಂಘ ದಕ್ಷಿಣ ಕನ್ನಡ ಒಡಿಪು ಬೊಕ್ಕ ಕಾಸರಗೋಡು ಜಿಲ್ಲೆದ ಮಾತಾ ಬಂಟೆರ್ನ ಸಂಘಲು ಅಂಚನೆ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಬನ್ಸ್ ಹಾಸ್ಟೆಲ್ದ ಒಟ್ಟು ಸೇರಿಗೆಡು 17ನೇ ವರ್ಷದ ಗಣೇಶೋತ್ಸವ ಬನ್ಸ್ ಹಾಸ್ಟೆಲ್ ನಡತೊಂದುಂಡು ಅಂಗಾರೆ ಕಾಂಡೆ ಚೌತಿ ಪರ್ಬದ ದಿನ ಕಾಂಡೆ ಬಾಳಂಭಟ್ ಮನೆತನದ ಪುರೋಹಿತರಿಡ್ದು ಬೊಕ್ಕ ಸರ್ವೇರ್ಲ ಇತ್ತದು ಪ್ರಾರ್ಥನೆ ನಡಪಾಯಿರು. ದುಂಬುದ ಸುಬೇದಾರ್ ಮೇಜರ್ ಶಶಿಧರ ಆಳ್ವ ಬೊಕ್ಕ ಶರ್ಮಿಳಾ ಎಸ್ ಆಳ್ವ ಶ್ರೀ ಗಣೇಶನ ಉಚ್ಚಯದ ಕೊಡಿ ಏರಾಯಿರು. ಐದು ಬೊಕ್ಕ ಶ್ರೀ ಸಿದ್ಧಿವಿನಾಯಕ ದೇವಿರ್ನ ಮೂರ್ತಿ ಪ್ರತಿಷ್ಠೆ ಮಲ್ತದು ಪೂಜೆ ಕರಿತೆರು. ಬಂಟಿರ್ನ ಯಾನೆ ನಾಡವಿರ್ನ ಮಾತೃ ಸಂಘದ ಗುರ್ಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಬೊಕ್ಕ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಡಾಕ್ಟರ್ ಆಶಾ ಜ್ಯೋತಿ ರೈ ಇತದು ಕುರಾಲ್ದ ಕಟ್ಟೊಗು ಆರತಿ ಪತ್ತದು ಮಾಲಾಡಿ ತರಿಟು ತುಂಬೊಂದು ಬತ್ತದು ಶ್ರೀ ಸಿದ್ಧಿವಿನಾಯಕ ದೇವಿರ್ನ ಎದುರುದಿಯರು. ಗಣಪತಿ ದೇವಿರೆಗು ಕುರಾಲ್ಗು ಪೂಜೆ ಮಲ್ತಿ ನಡೆದ ಬೊಕ್ಕ ದೇವಿರ್ನ ಮಂಟಪಗೂ ಕುರಾಲ್ ಕಟ್ಟಿಯರು. ಸಭಾಲೇಸುಡು ರಾಮಕೃಷ್ಣ ಕೋಆಪರೇಟಿವ್ ಸೊಸೈಟಿದ ಗುರ್ಕಾರ್ಯರು ಕೆ ಜಯರಾಜ್ ಬಿ ರೈ ಬೊಕ್ಕ ಸೌಮ್ಯ ಜೆ ರೈ ಶ್ರೀ ಗಣೇಶೋತ್ಸವ ಕಾರ್ಯಕ್ರಮ ಉದ್ದೀಪನ ಮಲ್ತೆರು. ಜಯರಾಜ್ ಬಿ ರೈ ಪಾತಿರ್ದು ಇಲ್ಲಡ ನಡತೊಂದು ಪುನಃ ಪರ್ಬ ಚೌತಿ ಆದಿತ್ತಂಡು ಅವಿನು ಸ್ವತಂತ್ರ ಪೊರ್ಂಬಾಟದ ಪೊರ್ತುಡು ಸಾರತ್ತ ಎನ್ಮನೂತ್ತ ಸೊನ್ಪತ್ತ ಮೂಜೆಟ್ಟು ಬಾಲಗಂಗಾಧರ ತಿಲಕ್ಕಿರು ಪುಣೇಡು ಮೂಜಿ ಕಡಿಟ್ಟು ಸಾರ್ವಜನಿಕ ಆಚರಣೆ ಶುರು ಮಲ್ತೆರು. ಸಾರತೋರ್ಮನೂತ 48 ಕುಡ್ಲಡು ಸಂಘನಿಕೇತನಡು ಶುರು ಆಂಡೆಂದು ಪಂಡಿರು. ಬಂಟರೆ ಆಣಿ ನಾಡವರ ಮಾತೃ ಸಂಘವನ್ನು ಸ್ಥಾಪನೆ ಮಲ್ತಿದಿನ ಮಹಾನ್ ಚೇತನ ಸ್ಮರಣೆ ಮಲ್ತೊಂದು ಹೆಚ್ಚ ಪಾತ್ರನ ಪೊರ್ತತ್ತೆ ದಾನ ದೇವರು ಒಂಜಿ ಬುದ್ಧಿ ಕೊರ್ತೀರು ಆ ಪ್ರಕಾರ ಗಣೇಶೋತ್ಸವವನ್ನು 20 ವರ್ಷದ ಪ್ರಾರಂಭ ಮಲ್ತದೆ. ದೇವರನ್ನ ದಯಟ್ಟು ಜನಕುಲ್ನ ಸಹಕಾರಡು ಐತ ಪಿರವುಡು ಪುನಃ ಒವೇ ಒಂಜಿ ಫಲಾಪೇಕ್ಷೆ ಜಂದೆ ಬೆನ್ಪಿನ ಒಂಜಿ ಮಲ್ಲ ತಂಡಂಡು ಅಕಲ್ನ ಒಂಜಿ ಸಮರ್ಧಾತ್ರ ಅಕುಲು ತೋಜ್ಜೇರುತ್ತೆ ಎದುರುಗು ಅಕಲ್ನ ಸಮರ್ಧಾತ್ರ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲುಡಾಪುಂಡು ಜನಕುಲ್ನ ಸಹಕಾರ ತಿಕ್ಕದು. ಬಾಲಂಭಟ್ನ ಮನೆತನದ ಒಕ್ಕುಲ್ಲ ಗಿರಿಬೆಟ್ಟನ ಅಕುಲ್ಲ ಇನ್ನು ಪೊರ್ಲು ನಡಪಾವಂದು ಕೊರೊಂದುಲ್ಲೇರು. ನಮ್ಮ ದೇಶ ಇನಿ ಧ್ವಜಾರೋಹಣ ಮಲ್ತ ನಮ್ಮನ್ನು ಕಾಪುನಿಯರು ಬಂಡ ರಾಷ್ಟ್ರ ಕಾಪುನ ರಕ್ಷಕರು ಸೈನಿಕರು ಇನಿಲ ಮುರಣಿ ಮಲಮಲ್ಲ ರ್ಯಾಂಕ್ದ ರೆಡ್ ಆಫೀಸರ್ ನಕುಲು ಬೊಕ್ಕ ಒಂಜಿ ಪೊಲೀಸ್ ಆಫೀಸರ್ ಬೊಕ್ಕ ಕೆಲವು ಜನ ಅಕುಲು ನಂಕಾತ್ರ ಜೀವವನ್ನು ಬಲಿದಾನ ಕೊರಿಯರು. ಅಕಲ್ನ ಬಲಿದಾನವನ್ನು ಸ್ಮರಣೆ ಮಲ್ತೊಂದು ಮಾತೆರ್ಲ 1 ನಿಮಿಷ ಮೌನ ಸ್ಮರಣೆ ಮಲ್ತೊಂದು ಲಕ್ಕುತೊಂದು ಮೌನ ಸ್ಮರಣೆ ಮಲ್ತೊಂದು ಕೇಳೋಣ. ದುಂಬುದ ಸುಬೇದಾರ್ ಮೇಜರ್ ಶಶಿಧರ್ ಆಳ್ವ ಪಾತಿರ್ದು ದೇಶ ಸೇವೆ ಮಲ್ಪುನಕ್ಲಿಗೆ ಏತು ಮರ್ಯಾದೆ ಕೊರ್ಪಿರಂದು ಮುಲ್ಪ ಗೊತ್ತಾಪುಂಡು. ದೇಶ ಸೇವೆ ಮಲ್ಪುನ ಎಂಕ್ಲಿಗೆ ಒವ್ವೇ ಪರ್ಬ ಇಜ್ಜಿ ಏಪ ಇಲ್ಲಡೆ ಬರ್ಪನ ಅವೇ ಪರ್ಬ ಅಂದ್ ಪಂಡೆರು. ಒಂಜಿ ಸೈನಿಕ ಅದು ಒಂಜಿ ಸೈನಿಕ ಕೊರ್ನಂಚಿನ ಗೌರವ ಇನ್ನು ಯಾನು ಒಂಜಿ ಸೈನಿಕ ಏನಾದ ಒಂಜಿ ಸೈನಿಕರನ್ನ ಪರವಾದವರಿ ಮಾತ್ರ ಒಳ್ಳೆ ತಂದೆ ಇಂದು ಮಾತ್ರೆಗಳ ಕೊರ್ನಂಚಿನ ಒಂಜಿ ಗೌರವ ಇನ್ನು ಇಂಚಿನ ಒಂಜಿ ಮಹಾನ್ ಕಾರ್ಯಕ್ರಮಡು ನಮ್ಮ 1 ನಿಮಿಷ ಪ್ರಾರ್ಥನೆ ಸಲ್ಲಿಸಾಯ ಸದ್ಗತಿಗೆ ಬಡಾದು ಅಪಗ ನಮಗೆ ಇನ್ನು ಅರ್ಥ ಒಂದುಂಡು ದೇಶ ಸೇವೆ ಮಲ್ತನಕ್ಲಿಗೆ ವಾ ರೀತಿಯ ಗೌರವ ತಿಕ್ಕೊಂದುಂಡು ಬಂಡದು ಎಂಕ್ ಈ ವಿಷಯ ಇತ್ತೆ ಗೊತ್ತಾದ ಎಂಕ್ ಭಾರಿ ಹೆಮ್ಮೆ ಅಂಡು ದಯಬಂಡ ಒಂಜಿ ಸೈನಿಕಾಗ ಒವೇ ರೀತಿಯ ಹಬ್ಬ ಉಪ್ಪುಜಿ ದೀಪಾವಳಿ ಪನ್ಪುನ ಅತನ
ಕ್ರಿಸ್ಮಸ್ ಅಥವಾ ಒವೇ ರೀತಿಯ ಹಬ್ಬ ಒಂಜಿ ದಿನ ಉಪ್ಪುಂಡು ಆನ ಒಂಜಿ ಸೈನಿಕನ ಜೀವನಡು ಆಯನ ಇಲ್ಲದಕ್ಲೇಗ್ ಆ ಸೈನಿಕ ಯಾಪ ರಜೆಡ್ದು ಇಲ್ಲಡೆ ಬತ್ತೆ ಆನೆಯ ಆ ಹಬ್ಬ ಅದು ಉಪ್ಪುಂಡು ಅಂಚಿನ ಸೈನಿಕರಿಗೆ ಒಂಜಿ ಮಲ್ತಿನಂಚಿನ ಒಂಜಿ ಗೌರವ ಯಾನು ಸದಾ ಋಣಿ. ಬಾಲಗಂಗಾಧರ ತಿಲಕರ್ ದೇಶದ ಒಗ್ಗಟ್ಟು ಬೋಡಾದು ಬ್ರಿಟಿಷರ್ನ ನಮ್ಮ ದೇಶದ್ದು ಪೋಯರ ಬೋಡಾದ ಮಲ್ತಿನಂಚಿನ ಒಂಜಿ ಮಹಾ ಕಾರ್ಯನು ಇನಿ ಪೂರಾ ದೇಶಡು ಈವನ್ ಆರ್ಮಿ ಕ್ಯಾಂಪುಡ್ಲ ಗಣೇಶೋತ್ಸವನು ಭಾರಿ ಸಂಭ್ರಮಡು ಮಲ್ತುಂದು ಉಪ್ಪೇರು. ಅವಕಾಶ ಮಲ್ತಿಕೊರ್ನ ಮಾತ್ರೆಗಳ ಕುಡಾರ ಎನ್ನ ಸಲ್ಮೇಲು ಪಣೊಂದು ಕುರಾಲ್ ಪಟ್ಟೆರೆ ಬೈದಿನ ಬಿ ಜಯರಾಜ್ ಹೆಗಡೆ ಪಾತಿರ್ದು ಕುರಾಲ್ ಪಂಡ ಲಕ್ಷ್ಮಿ ಅವೇನು ಭಕ್ತಿಡ್ ಇಲ್ಲದ ಉಲೈ ಕೊನದು ದಿಂಜ ಹೊಂದಿತ್ತೆರು ಮುಲ್ಪ ಮಾಲಾಡಿ ಇಲ್ಲ ದಿಂಜಾದೆರು ಮಾತಿರ್ಲ ಕುರಾಲ್ ಕೊನದು ಇಲ್ಲ ದಿಂಜಾಲೆ ಎಂದು ಪಂಡಿರು. ಸ್ವಾತಂತ್ರ್ಯಕ್ಕೆ ನಡೆಯುವ ಒಂದು ಕೆಲಸದಲ್ಲಿ ಬಾಲಚಂದ್ರ ನಮ್ಮ ತಿಲಕರು ಬಾಲಗಂಗಾಧರ ತಿಲಕರವರು ಇದನ್ನು ಪುಣೆಯಲ್ಲಿ 3 ಸ್ಥಳಗಳಲ್ಲಿ ಮತ್ತು ಮಹಾರಾಷ್ಟ್ರದ ಒಂದು ಸ್ಥಳದಲ್ಲಿ ಇದನ್ನು ಸಾರ್ವಜನಿಕ ಗಣೇಶೋತ್ಸವ ಅಂತ ಅದನ್ನು ಪ್ರಾರಂಭಿಸಿದರು. ಇದು ಮುಖ್ಯ ಧ್ಯೇಯ ಒಂದೇ, ಸ್ವಾತಂತ್ರ್ಯಕ್ಕಾಗಿ ಎಲ್ಲ ಸರ್ವ ಜಾತಿಯ ಬಾಂಧವರನ್ನು ಒಟ್ಟು ಕೂಡಿಕೊಂಡು ಈ ಒಂದು ಕೆಲಸವನ್ನು ಮುನ್ನಡೆಸಬೇಕೆಂಬ ಆಶೆಯಿಂದ ಇದನ್ನು ಆರಂಭಿಸಿದ ಈ ಒಂದು ಕಾರ್ಯ ಈಗ ಬಹಳಷ್ಟು ಮುಂದೆ ಬಂದಿದೆ. ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬರುವಾಗ 1948ರಲ್ಲಿ ಮೊದಲ ಗಣಪತಿ ಸಾರ್ವಜನಿಕ ಗಣಪತಿಯನ್ನು ಪ್ರತಿಷ್ಠಾನ ಮಾಡಿದವರು ಸಂಗನಿಕೆರೆ. ತದನಂತರ ಉಡುಪಿಯ ಕಡಿಯಾಳಿಯಲ್ಲಿ ಕೂಡ 1967ರಲ್ಲಿ ಗಣೇಶೋತ್ಸವ ಸಾರ್ವಜನಿಕವಾಗಿ ನಡೆದುಕೊಂಡು ಬಂದಿದೆ. 2 ಕಡೆಯಲ್ಲಿ ಕೂಡ ಬಹಳ ವಿಜೃಂಭಣೆಯಿಂದ ಈಗಲೂ ಕೂಡ ನಡೆದುಕೊಂಡು ಬಂದಿದೆ. ಜಯರಾಜ ಹೆಗಡೆ ಬೊಕ್ಕ ಅಮ್ಮಣ್ಣಿ ಜೆ ಹೆಗಡೆ ಕುರಾಲ್ ಪಟ್ಟಿಯರು ಅಜಿತ್ ಕುಮಾರ್ ರೈ ಮಾಲಾಡಿ ಗುರುಕಾರ್ಮೆ ವಹಿಸಿದಿತ್ತರು. ದುಂಬದ ಮಂತ್ರಿ ಬೊಕ್ಕ ಪ್ರತಿಷ್ಠಾನದ ಬಿ ನಾಗರಾಜ ಶೆಟ್ಟಿ, ಮಾತೃ ಸಂಘದ ಒತ್ತು ಗುರುಕಾರ್ಯರ ಹೇಮನಾಥ ಶೆಟ್ಟಿ ಕಾಪು, ಪ್ರಧಾನ ಕಾರ್ಯಂತರು ಕೆಎಂ ಶೆಟ್ಟಿ, ಪಣವು ಅಧಿಕಾರಿ ರಾಮಮೋಹನ್ ರೈ, ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಮಂಜುನಾಥ ಭಂಡಾರಿ ಶೆಡ್ಡೆ, ರವಿರಾಜ್ ಶೆಟ್ಟಿ ನಿಟ್ಟೆಗುತ್ತು, ಬಾಲಕೃಷ್ಣ ಶೆಟ್ಟಿ ಬೊಳ್ಳಿ ಒಟ್ಟುಗುತ್ತು, ಕೃಷ್ಣ ಪ್ರಸಾದ್ ರೈ ಬುಳ್ಳಿಪಾಡಿ, ಗಣೇಶೋತ್ಸವ ಸಮಿತಿದ ಮೂಜಿ ಜಿಲ್ಲೆಯಲ್ಲಿನ ಸಂಚಾಲಕಿಯರು ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತುಡಿತ್ತರು. ಕುಡ್ಲದ ಕೊಡಿಯಲ್ ಬೈಲ್ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜ್ ಆಡಳಿತ ಮಂಡಳಿದ ನಿಲೆಟ್ ಕಾಲೇಜಿದ ಸಭಾಂಗಣಡು ಗಣೇಶೋತ್ಸವ ಆಚರಣೆ ಮಲ್ತೆರು. ಕುಡ್ಲ ಕೊಡಿಯಲ್ ಬೈಲ್ದ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜ್ ಆಡಳಿತ ಮಂಡಳಿ ಕಾಲೇಜ್ ಸಭಾಂಗಣಡು ಅಂಗಾರೆ ಗಣೇಶೋತ್ಸವ ನಡಪಾಂಡು. ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ರಾಮಚಂದ್ರ ಭಟ್ ತುಡರ್ ಪೊತ್ತಾದು ಕಾರ್ಯಕ್ರಮ ಉದಿಪನ ಮಲ್ತದು ಚೌತಿ ಪರ್ಬ ಗಣೇಶೋತ್ಸವ ಸಂದೇಶ ಕೊರಿಯರು. ಕಾಲೇಜುಡು ಬರವು ಕಲ್ಪನಕಲು ಸಂಗೀತ ನಲಿಕೆ ಭಜನೆ ಕಾರ್ಯಕ್ರಮ ನಡಪಾದು ಕೊರಿಯರು. ಗಣಪತಿ ದೇವರಿಗೂ ಪೂಜೆ ಮಲ್ತೆರು. ಕಾಲೇಜ್ ಆಡಳಿತ ಮಂಡಳಿ ದಕ್ಕಲು ತರಬೇತಿ ಮುಖ್ಯಸ್ಥರು ಕರುಣಾಕರ ಬಳ್ಕೂರು, ರಸಾಯನಶಾಸ್ತ್ರದ ಉಪನ್ಯಾಸಕಿ ಉಷಾಬಾಯಿ, 11 ಬುಕ್ಕ 12ನೇ ಕ್ಲಾಸ್ ಬರವು ಕಲ್ಪನಕಲು ಈ ಪೊರ್ತುಡಿತ್ತರು. ಭರತನಾಟ್ಯದ ಒಟ್ಟುಗೂ ಜೋಕ್ಲಿಡ ಸಂಸ್ಕೃತಿ ಸಂಸ್ಕಾರ ಬೊಳೆಪವನ ಕೆಲಸನು ಸನಾತನ ನಾಟ್ಯಾಲಯ ಮಲ್ತೊಂದುಂಡು ಮೇಯರ್ ಸುಧೀರ್ ಶೆಟ್ಟಿ ಪಂತೆರು. ಕುಡ್ಲದ ಸನಾತನ ನಾಟ್ಯಾಲಯದ ಸನಾತನ ನೃತ್ಯೋತ್ಸವ ಕಾರ್ಯಕ್ರಮಟ್ಟು ಆರ್ಪಾತಿರಿಯರು. ಕುಡ್ಲದ ಸನಾತನ ನಾಟ್ಯಾಲಯದ ನಿಲೆಟ್ ಚೌತಿ ಪರ್ಬದ ಎಡ್ಡೆಪ್ಪು ಬೈಕೊಂದು ನಾಟ್ಯಾಲಯಡು ಕಲ್ಪನಕ್ಲೆಡ್ದು ಭರತನಾಟ್ಯ ತರಾವರಿ ಸನಾತನ ಉತ್ಸವ ಕಾರ್ಯಕ್ರಮ ಕುಡ್ಲದ ಪುರಭವನಡು ಐತಾರ ನಡೆತಂಡು. ನಿರ್ದೇಶಕರು ಚಂದ್ರಶೇಖರ್ ಶೆಟ್ಟಿ ಎತ್ಕೊಂಡೆರು. ಇಂಚಿಪ್ಪ ಕುಡ್ಲ ಮಹಾನಗರ ಪಾಲಿಕೆಗೂ ಹೊಸ ಮೇಯರ್ ಆಯ್ನ ಸುಧೀರ್ ಶೆಟ್ಟಿ ಕಣ್ಣೂರು ಮೇರೆಗೂ ತಮ್ಮನದ ಮರ್ಯಾದಿ ಮಲ್ತೆರು. ಇಲ್ಲಡು ಜೋಕ್ಲಿನ ಸಂಸ್ಕಾರ ಎಡ್ಡೆ ರೀತಿಡು ಬುಳೆಪಾವ್ನಂಚ ಆಯರೆ ಮನೆ ಮಾಂಗಲ್ಯ ಪನ್ಪುನ ಬೂಕುನು ನಾಟ್ಯ ಕಲ್ಪನ ಮಾತ್ರೆಗಳ ಪಟ್ಟಿಯರು. ಅಪ್ಪೆ ಸ್ವರ್ಗೋಡ್ಲ ಮಲ್ಲೆ ಭರತನಾಟ್ಯದ ಒಟ್ಟುಗೂ ಜೋಕ್ಲಿಡ ಸಂಸ್ಕೃತಿ ಸಂಸ್ಕಾರ ಬುಳೆಪಾವನ ಕೆಲಸನು ಸನಾತನ ನಾಟ್ಯಾಲಯ ಮಲ್ತನುಂಡು. ಅವೇತೋ ಕಾಲ ಈ ಸಂಸ್ಥೆ ಎಡ್ಡೆ ನಾಟ್ಯ ಸಂಸ್ಕೃತಿ ಸಂಸ್ಕಾರ ಕಲ್ಪವನ ಕೇಂದ್ರ ಆವಡಂದು ಮೇಯರ್ ಎಡ್ಡೆಪ್ಪು ಬೈಕಿಯರು. ನಮ್ಮ ತಾಯಿ ಸ್ವರ್ಗಕ್ಕಿಂತ ಮೇಲು. ಹಾಗಾಗಿ ಅಂತಹ ತಾಯಿ ನಿಂತಹ ಜಾಗದ ಮಣ್ಣನ್ನು ತಂದಂತಹ ಆ ಒಂದು ಮಗು ಅದಕ್ಕೆ
ಸಂಸ್ಕಾರ ಸಂಸ್ಕೃತಿಯನ್ನು ಮನೆಯವರು ಕಲಿಸಿಕೊಟ್ಟಿರುವುದರ ಪರಿಣಾಮವಾಗಿ ಆ ಮಗು ತಾಯಿಯ ಏನು ನಿಂತಹ ಮಣ್ಣನ್ನು ತಂದು ಕೊಡ್ತದೆ. ಹಾಗಾಗಿ ಅಂತಹ ಒಂದು ಸಂಸ್ಕಾರವನ್ನು ಕಲಿಸುವಂತಹ ಕೇಂದ್ರ ಯಾವುದಂತ ಹೇಳಿದ್ರೆ ನಮ್ಮ ಸನಾತನ ನಾಟ್ಯಾಲಯ. ಹಾಗಾಗಿ ಸನಾತನ ನಾಟ್ಯಾಲಯ ಇವತ್ತು ಮಕ್ಕಳಿಗೆ ಏನು ಭರತನಾಟ್ಯದ ಒಟ್ಟಿಗೆ ಸಂಸ್ಕಾರವನ್ನು ಕಲಿಸುವಂತಹ ಕೇಂದ್ರವಾಗಿ ಇವತ್ತು ಮೂಡಿ ಬಂದಿದೆ. ಹಾಗಾಗಿ ಮತ್ತೊಮ್ಮೆ ಈ ಸನಾತನ ನಾಟ್ಯಾಲಯ ಇವತ್ತು 40 ವರ್ಷ ಅಲ್ಲ 100 ವರ್ಷ ಇಂತಹ ಮಕ್ಕಳಿಗೆ ಒಂದು ಸಂಸ್ಕಾರ ಕೊಡುವಂತಹ ಶಕ್ತಿ ಕೇಂದ್ರವಾಗಿ ಮೂಡಿ ಬರಲಿ ಅಂತ ಈ ಸಂದರ್ಭದಲ್ಲಿ ಹಾರೈಸುತ್ತಾ ಪರಮಾತ್ಮನ ಅನುಗ್ರಹ ಈ ಒಂದು ಸನಾತನ ನಾಟ್ಯಾಲಯಕ್ಕೆ ಯಾವತ್ತೂ ಕೂಡ ಇರ್ಲಿ ಅಂತ ದೇವರಲ್ಲಿ ಪ್ರಾರ್ಥಿಸುತ್ತಾ ಶಿಕ್ಷಣಡು ರಾಷ್ಟ್ರೀಯತೆ ಪನ್ಪುನ ಇಸೆಯದ ಮಿತ್ತು ಜವಣೆ ವಾಗ್ಮಿ ಲತೀಶ್ ಬಾಕ್ರಬಾಯಿಲ್ ಉಪನ್ಯಾಸ ಕುರಿಯರು. ಸನಾತನ ನಾಟ್ಯಾಲಯಡು ಕಲ್ಪನಕ್ಲಿಡ್ದು ಸನಾತನ ನೃತ್ಯೋತ್ಸವ ಮೂಡ್ದು ಬತ್ತಂಡು. ನಾಟ್ಯಗುರು ಕರ್ನಾಟಕ ಕಲಾಶ್ರೀ ವಿದುಷಿ ಶಾರದಾಮಣಿ ಶೇಖರ್ ಈ ಪೊರ್ತುಡಿತ್ತರು. ವಿದುಶ್ರೀ ಶ್ರೀಲತಾ ನಾಗರಾಜ್ ಕಾರ್ಯಕ್ರಮ ನಡಪಾದು ಕೊರಿಯರು. ಸ್ವಾಮಿ ವಿವೇಕಾನಂದರು ಹೇಳ್ತಾರೆ, ಆತ್ಮವಿಸ್ಮೃತಿಯಿಂದ ಜಾಗೃತರಾಗಿ ಹೊಸ ಭಾರತವನ್ನ ಕಟ್ಟಬೇಕು ಅಂತ. ಅದು ಹೇಗೆ ಸಾಧ್ಯ ಅಂತ ಹೇಳಿದ್ರೆ, ನಾವೇನೋ ದೊಡ್ಡ ಪರಂಪರೆಯ ಬದಲಾವಣೆಯಿಂದ ನಾವೇನೋ ಗಡಿಯಲ್ಲಿ ನಿಂತ್ಕೊಂಡು ಕೋವಿ ಹಿಡ್ಕೊಂಡು ನಿಂತ್ಕೊಳ್ಬೇಕಾಗಿಲ್ಲ. ರಾಷ್ಟ್ರೀಯತೆ ಅಂತ ಹೇಳಿದ್ರೆ ನಾನು ಆಗ್ಲೇ ಹೇಳಿದ್ನಲ್ಲ, ರಾಷ್ಟ್ರಕ್ಕೆ ಒಳ್ಳೆಯದು ಮಾಡುವುದಷ್ಟೇ, ರಾಷ್ಟ್ರದ ಬಗ್ಗೆ ಚಿಂತನೆ ಮಾಡುವುದಷ್ಟೇ, ರಾಷ್ಟ್ರದ ಬಗ್ಗೆ ಚಿಂತೆ ಮಾಡುವುದಷ್ಟೇ. ನಮಗೆ ಭೀಮ ಸ್ಮೃತಿ ಅಂತ ಅದ್ಭುತವಾದ ಸಂವಿಧಾನ ಇದೆ ನಮ್ಮ ದೇಶದಲ್ಲಿ. ಆ ಸಂವಿಧಾನವನ್ನು ಬಳಸಿಕೊಂಡು ಒಂದು ಅದ್ಭುತವಾದ ಹೊಸ ಭಾರತವನ್ನ ನಿರ್ಮಾಣ ಮಾಡಬೇಕು. ತುಳುನಾಡು ಪಂಡ ಅವು ಸರ್ವಧರ್ಮದ ನಾಡು. ಪ್ರತಿಯೊಂಜಿ ಧರ್ಮಲ ಎಡ್ಡಿಡಿತ್ತಿನಕುಲು ಧರ್ಮದುಲೈ ಭೇದ ಇಜ್ಜಿ ಪನ್ಪುನೇಕ್ ಕೆಲವಿರು ಉದಾರ್ಮೆ ಆದುಲ್ಲೆರು. ಶಿರ್ವಡು ಕ್ರೈಸ್ತ ಧರ್ಮದ ಉದ್ಯಮಿ ಗ್ರೇಬಿಯಲ್ ನಜರತ್ ಗಣಪತಿ ದೇವಸ್ಥಾನ ಕಟ್ಟಾದು ಲೋಕದ ಸರ್ವಧರ್ಮದ ಗುಮನ ಒಯ್ತುದೆರು. ತುಳುನಾಡಿಡು ಮಾತಾ ಧರ್ಮದ ಜನಕುಲುಲ್ಲೆರು. ಧರ್ಮದ ಉಲೈ ಎಡ್ಡೆಪ್ಪು ಕಾತೊಂದು ಎಡ್ಡೆಡು ಬದುಕೊಂದುಲ್ಲೆರು. ಧರ್ಮ ಎಡ್ಡೆಪ್ಪು ಕಾತೊಂದು ಬೈದಿನೇಕ ಒಂಜಿ ಉದಾರ್ಮೆ ಆದು ಒಡಿಪು ಜಿಲ್ಲೆದ ಶಿರ್ವ ನಮ್ಮ ಕಣ್ಣೆದುರುಡುಂಡು. ಸ್ವಂತ ಜಾಗಿಡು ಉದ್ಯಮಿ ಉರಿ 2 ಕೋಟಿ ರೂಪಾಯಿ ಖರ್ಚಿಡು ಸಿದ್ಧಿವಿನಾಯಕ ದೇವಸ್ಥಾನ ಕಟ್ಟಾದಿರು. ದಟ್ಟು ಬಾರಿ ವಿಶೇಷವಾಯಿನ ಸಂಗತಿ ಉಂಡು. ದೇವಸ್ಥಾನ ಕಟ್ಟಾಯಿನಾರು ಗಣೇಶನ ಭಕ್ತರು ಆಂಡ ಹಿಂದೂ ಅತ್ತು ಆರು ಕ್ರಿಶ್ಚಿಯನ್ದಾರು. ಒಡಿಪು ಶಿರ್ವದ 77 ವರ್ಷ ಪ್ರಾಯದ ಕ್ರೈಸ್ತ ಉದ್ಯಮಿ ಗ್ರೇಬಿಯಲ್ ನಜರತ್ ಅರಿನ ಇಲ್ಲದ ಕೈತಲು ಸ್ವಂತ ಜಾಗಿಡು ಮಾಮಲ್ಲ ಗಣಪತಿ ದೇವಸ್ಥಾನ ಕಟ್ಟಾದು ಆಚಿರಾಪುನಂಚ ಮಲ್ತದೆರು. ಗ್ರೇಬಿಯಲ್ ನಜರತ್ ಅರಿನ ಅಪ್ಪೆಮ್ಮನ ನೆಂಪುಗಾದು ಗಣಪತಿ ದೇವಸ್ಥಾನ ಕಟ್ಟದು ಅವೇನು ಹಿಂದುಲೆಗು ಉಡುಗೆರೆ ಆದು ಕೊಡ್ತೆರು. ಗ್ರೇಬಿಯಲ್ ಎರಿನ ಅಮ್ಮೆರು ಫ್ಯಾಬಿಯನ್ ಸೆಬಾಸ್ಟಿಯನ್ ನಜರತ್ ಅಪ್ಪೆ ಸಬೀನಾ ನಜರತ್ ಹಿಡಿದು ಬತ್ತಿನ ಭೂಮಿಡು ದೇವಸ್ಥಾನ ಕಟ್ಟಾದಿರು. ಅಚ್ಪ ವರ್ಷ ದುಂಬು ತಾನು ಗಣಪತಿ ಭಕ್ತಿ ಆಯೆ ಆನಿಡ್ದು ಎಂಕ್ ಗಣಪತಿ ಎಡ್ಡೆನೆ ಮಲ್ತಿದೆರು. ಸಾರತ್ತ ಒರ್ಮನುತ್ತ ಇವತ್ತ ಒರ್ಮೆಟ್ಟು ತಾನು 10ನೇ ಕ್ಲಾಸ್ ಮುಗಿತದು ಬೇಲೆನಾಡೊಂದು ಬೊಂಬಾಯಿಗೆ ಪೋಯೆ. ಅಪಗ ಎಂಕ್ ಬಜಿ 14 ವರ್ಷ ಬೊಂಬಾಯಿದ ಪ್ರಭಾದೇವಿ ಕೈತಲಿತ್ತೆ. ಅವಳು ಒಂಜಿ ಸಿದ್ಧಿವಿನಾಯಕನ ದೇವಸ್ಥಾನ ಇತ್ತಂಡು. ದಿನಾಲ ಕೆಲಸ ನಾಡೆರೆ ಪೋನಗ ದೇವಸ್ಥಾನಗೂ ಕೈ ಮುಗಿದು ಪೋವಂದಿತ್ತೆ. ಸಿದ್ಧಿವಿನಾಯಕ ದೇವರೆಡ್ದೆ ತಾನು ಈತ ಮಲ್ಲ ಉದ್ಯಮಿ ಆತೆಂದು ಗ್ರೇಬಿಯಲ್ ನಜರತ್ ಆರು ದಾಯ ದೇವಸ್ಥಾನ ಕಟ್ಟಾಯರು ಪನ್ಪನ ಸತ್ಯನು ದುಂಬುದಿಯರು. 2 ಕಾಸು ಒಟ್ಟು ಮಲ್ಪಂದೆ ತಾನೇ ಬಿಂದಿನ 2 ಕೋಟಿ ರೂಪಾಯಿಡು ದೇವಸ್ಥಾನ ಕಟ್ಟಾದಿರು. ನಾವು ಇದೊಂದು ದೇವಸ್ಥಾನ ಮಾಡಿದ್ದು ಎಲ್ಲರೂ ಒಟ್ಟುಗೂಡಿ ಧರ್ಮ ಎಲ್ಲ ಮರೆತು ಹೋಗಿ ಒಳ್ಳೆಯದು ನಡೆಯಬೇಕೆಂದು ಮಾಡಿದ್ದು. ಅದನ್ನು ನಾವು ಎಲ್ಲರೂ ಕೂಡಿ ನಡೆಸಬೇಕಂತ ನನ್ನ ಉದಾಹರಣೆ ಕೊಟ್ಟದ್ದು. ಇದನ್ನು ಎಲ್ಲರೂ ಈಗ ಒಟ್ಟುಗೂಡಿ ನಡೆಸ್ತಾರೆ, ಒಳ್ಳೆಯದು ನಡೆಸ್ತಾರೆ, ದೇವಸ್ಥಾನ ಒಳ್ಳೆಯದು ನಡೀತದೆ. ನಾವು ಏನು ಇದರಲ್ಲಿ ಶಂಕೆ ಇಲ್ಲ. ದೇವರು ಎಲ್ಲರಿಗೆ ವಿಘ್ನಾರ್ಥ ಎಲ್ಲರನ್ನು ನೋಡ್ತಾರೆ. ನಾವು ಕ್ರಿಶ್ಚಿಯನ್ ಅಲ್ಲ, ಹಿಂದೂ ಅಲ್ಲ, ಎಲ್ಲ ಧರ್ಮ ಒಂದೇ. ಕಪ್ಪು ವರ್ಣದ 36 ಇಂಚಿ ಎತ್ತರದ ಗಣಪತಿ ಮೂರ್ತಿ ತಾಪನೆ ಮಲ್ಪಾದಿರು. ದಿನ ತೂನೆರೆ ಟ್ರಸ್ಟ್ ಮಲ್ತದು ಮಾತೆರಿಗ್ಲ ಸೇವೆ ಸಂದವನ ಭಾಗ್ಯ ಒದಗಾದಿರಂದು ಪನ್ಪೆರು. ಅಲ್ಪದ ಪೂಜೆ ಮಲ್ಪುನ ವಿಠಲ ಕಾಂಚನ್ ಗ್ಯಾಬ್ರಿಯಲ್ ಫೆಬಿಯನ್ ನದಿರತಿರು ಒಂಜಿ ಮಾತೆರೆಗೆ ಬೋಡಾದು ಅರ್ನ ಸ್ವಂತ ಖರ್ಚಿಡು
ಮಸ್ತ್ ದುಡ್ಡು ಮಾತ ಖರ್ಚು ಮಲ್ತ ಕೋಟಿಗಟ್ಟಲೆ ಖರ್ಚು ಮಲ್ತದ್ದು ಈ ಜಾಗಡು ಒಂಜಿ ಎಡ್ಡೆ ಸಿದ್ಧಿವಿನಾಯಕ ದೇವಸ್ಥಾನವನ್ನು ನಿರ್ಮಾಣ ಮಲ್ದೇರು. ನಿರ್ಮಾಣ ಮಲ್ತದ್ದು 2 ವರ್ಷ ಕರೀಂಡು 2 ವರ್ಷದಂಚಿ ಎಡ್ಡೆ ರೀತಿ ಪೂಜೆ ಪುರಸ್ಕಾರಗಳು ಮಾತ್ರ ಮಲ್ತೊಂದು ಬರೊಂದುಲ್ಲೇರು. ಆರನೆತ್ತ ಒಂಜಿ ಪ್ರಾಮುಖವಾದ ಆರನೆತ್ತ ಒಂಜಿ ಮಾತ ಜವಾಬ್ದಾರಿನ ಇದಮಟ್ಟ ತಗೊಂದುಲ್ಲೇರು. ಒಂಜಿ ಟ್ರಸ್ಟ್ ಮಲ್ದಿರನಿಕ್ಕೆ ಟ್ರಸ್ಟಿದ ಮುಖಾಂತರಲ್ಲ ನಡತೊಂದುಂಡು ಅಂಚ ಎಡ್ಡೆ ರೀತಿ ನಡತೊಂದುಂಡು. ಐವಚ್ಚ ಈ ದೇವಸ್ಥಾನದ ಒಂಜಿ ಅರ್ಚಕರ್ಲ ಒಂಜಿ ಮುಲ್ಪದ ಮಡ್ಮು ಗ್ರಾಮದ ಗುರುಚರಣ್ ಭಟ್ರು ಮಾಡಿದು ಎಡ್ಡೆ ಭಟ್ರು ಕುರ್ಲೂಡು ಪೂಜೆ ಮಲ್ತೊಂದು ಮತ್ತು ಎಡ್ಡೆ ರೀತಿ ಈ ದೇವಸ್ಥಾನದ ಒಂಜಿ ವ್ಯವಸ್ಥೆನ ಮಾತ ಮಲ್ತೊಂದುಲ್ಲೇರು. ಅಂಚನೆ ಪೆಬ್ಬೆನ್ ನದ್ರೆ ತಿರಗಲ ಪ್ರಾಯಾಂಡಂಡಲ ಆರು ಇತ್ತಲ ಉಮೇದುಂಡು ಅರೆಗೆ ಆರು ಮಲ್ದಿನಂಚಿತ್ತಿನ ಒಂಜಿ ದೇವಸ್ಥಾನ ಒಂದೊಂದು ಎಡ್ಡೆ ರೀತಿಯಲ್ಲಿ ನಡಪಡು ಬಂಟಿನಂಚಿತ್ತಿನ ಒಂಜಿ ಅರೆ ಮಲ್ಲ ಒಂಜಿ ಆಶೆ ಉಂಡು. ಆ ಆಶೆನ ಮಾತ ನಮ್ಮ ಮಾತ ಒಂಜಿ ಕ್ರಿಶ್ಚನ್ ಧರ್ಮದಾರು ಮಲ್ದಿನಂಚಿತ್ತಿನ ಒಂದು ದೇವಸ್ಥಾನ ಅವೇನು ನಮ್ಮ ಹಿಂದುಲು ಅವೇನು ಏತ್ ರೀತಿ ನಮ್ಮ ಎಡ್ಡೆ ಮಲ್ತೊಂದು ಪೋಣಂದಲ್ಲ ಅವು ಕಡಿಮೆನೆ ಅಂಚ ಎಂಕಲ್ ಮಾತ ಒಂದಕ್ಕೆ ಹೆಚ್ಚಿನ ರೀತಿ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಈ ಜಾಗಡು ಒವ್ವೇ ಒಂಜಿ ಫಲಾಪೇಕ್ಷಲ ದಾಂತೆ ಎಡ್ಡೆ ರೀತಿ ನಮ್ಮ ಈ ದೇವಸ್ಥಾನದ ಒಂಜಿ ಮುಂದಾಳತ್ವನು ವಹಿಸೊಂದು ಮಲ್ತೊಂದುಲ್ಲ. ದೇವಸ್ಥಾನದ ಕೈತಲು ಪೂಜೆ ಮಲ್ಪನರಿಗೂ ಇಲ್ಲು ಕಟ್ಟಾದು ಕೊಡ್ತೇರು. ಜಾತಿ ಧರ್ಮ ಪಂಡದು ಒಂಜಕ್ಕೊಂಜಿ ಧರ್ಮನು ಪತ್ತೊಂದು ಓದಂಟು ಲಡಾಯಿ ಹಿಂಸೆ ಮಲ್ಪನಕುಲು ಗ್ರೇಬಿಯರ್ ನಜರ್ ತಿರುಂತೂದು ಕಲ್ಪೊಡು. ನಮ್ಮ ಬನ್ನಗ ದಾಲಾ ಕನತದಜ ಪೋನಗ ಕೊನೆಯರ್ಲ ಇಜ್ಜಿ ಅಂಚಿನವಲು ಧರ್ಮ ಎಡ್ಡೆಪ್ಪು ಕಾತೊಂದು ಪೊರ್ಲುಡು ಬದುಕು ನಾವು ಎಡ್ಡೆತ್ತೆ. ಒಡಿಪುದ ನಾಗರಿಕ ಸಮಿತಿ ಮಂಡ್ಯದ ಅಲೆಮನಿಟ್ಟು ಬೆಲ್ಲದ ಗಣಪತಿಯನ್ನು ತಯಾರು ಮಲ್ಪಾದು ಒಡಿಪುಗು ಕನ್ನತದು ಮಾರುತಿ ವಿಥಿಕಾರ್ಡ್ ಪ್ರದರ್ಶನಗೂದಿ ಇದು ಪರಿಸರ ದೋಸ್ತಿ ಗಣೇಶ ಉಚ್ಚಯ ಆಚರಣೆ ಮಲ್ತೆರು. ಒಡಿಪುದ ನಾಗರಿಕ ಸಮಿತಿದ ನಿಲೆಟ್ಟು ಚೌತಿ ಪರ್ಬನು ಹೊಸ ನಮೂನೆಡು ಪರಿಸರ ದೋಸ್ತಿಯಾದ ಮಾರುತಿ ವಿಥಿಕಾರ್ಡ್ ಅಂಗಾರೆ ಆಚರಣೆ ಮಲ್ತೆರು. ಸುದ್ದ ಬೆಲ್ಲಡು ತಯಾರು ಮಲ್ತಿನ ಗಣಪತಿ ಮೂರ್ತಿನ ಪ್ರದರ್ಶನ ಮಂಟಪಡು ತಾಪನೆ ಮಲ್ತದ ಪ್ರದರ್ಶನಗೂದಿ ಇದಿತ್ತೆರು. ಮಂಡ್ಯದ ಅಲೆಮನೆಟ್ಟು ಇಡೇನ ತೀರಿನ ಕಲಾವಿದರು ರಡ್ಡಡಿ ಚೌಕ ನಮೂನೆಡು ಬೆಲ್ಲದ ಗಟ್ಟಿಡು ಗಣಪತಿನ ಅಕ್ಲೆನ ಕೈ ಚಾತುರ್ಪುಡು ಕೆತ್ತದು ಸಮಿತಿದ ಸಂಚಾಲಕಿಯರು ನಿತ್ಯಾನಂದ ಒಳಕಾಡ್ ಒಡಿಪುಗು ತರ್ಪಾದಿತ್ತೆರು. ಹೊಸ ನಮೂನೆದ ಗಣಪತಿ ಮೂರ್ತಿನ ಭಕ್ತಿರು ತೂದು ಮೆಚ್ಚುಗೆ ತೆರಿಪಾದರು. ಭಕ್ತಿರ್ನ ಒತ್ತಾಯದ ಮಿತ್ತ ಮೂರ್ತಿನ ಗುರುವಾರ ಮುಟ್ಟ ಪ್ರದರ್ಶನಗೋದಿಯರೆ ಒಳಕಾಡು ನಿಘಂಟು ಮಲ್ತದಿರು. ಪರಿಸರ ಬಗೆಟು ಎಡೇನ ತೆರಿನ ಡಾಕ್ಟರ್ ಸತೀಶ್ ನಾಯಕ್ ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ಉದ್ಯಮಿ ಭಾಸ್ಕರ ಶೇರಿಗಾರ್, ಜಾಸ್ ಅಲುಕಾಸ್ ಪದ್ದೈ ಅಂಗಡಿದ ಮ್ಯಾನೇಜರ್ ರಾಜೇಶ್ ಬೊಕ್ಕ ಗೋಪಾಲ್, ಭೀಮಾ ಪದ್ದೈ ಅಂಗಡಿದ ಅಶ್ಮತ್ ರಾವ್, ಶ್ರೀನಿಧಿ ಭಟ್, ಕೋಟೆಕ್ ಮಹೀಂದ್ರ ಬ್ಯಾಂಕ್ ಕೆಲಸ ಮಲ್ಪನಕುಲು ನಾಗರಿಕ ಸಮಿತಿದ ಕುಲು ಪಾಲ್ದೆತ್ತೊಂಡಿರು. ಆದರೆ ಇದು ಗಣಪತಿಯ ಪ್ರಭೆ ಅಂತ ಎಣಿಸಿಕೊಂಡು ಬಂದಿದ್ದೇನೆ. ನನಗೆ ಅತಿ ಆಶ್ಚರ್ಯ ಆಯಿತು. ನಿನ್ನೆ ಚಿಕ್ಕವಾಗಿ ಮಾಡಿದ್ದಾದರೂ ಜನರು ಇದನ್ನು ಯೋಚನೆ ಮಾಡಬಹುದು. ಈ ಥರ ಕೂಡ ನಾವು ವಿಶೇಷವಾಗಿ ಇವತ್ತು ಬೆಲ್ಲದ ಗಣಪತಿಯನ್ನು ಮಾಡಿ ಪ್ರದರ್ಶನಕ್ಕೆ ಇಟ್ಟಿದ್ದೇವೆ. ಯಾಕಂತ ಹೇಳಿದರೆ ಪರಿಸರ ಸ್ನೇಹಿ ಗಣಪತಿ ಎಂಬುದಕ್ಕೆ ನಾವು ಈ ಉದಾಹರಣೆ ಕೊಟ್ಟಿದ್ದೇವೆ. ಯಾಕಂದರೆ ಎಲ್ಲ ನಮ್ಮದಲ್ಲಿ ಪೂಜೆ ಇಲ್ಲ, ವಿಸರ್ಜನೆ ಇಲ್ಲ, ಹೂವು ಇಲ್ಲ, ಡಬ್ಬಿ ಇಲ್ಲ, ಏನೂ ನಮ್ಮದ್ರಲ್ಲಿ ಇಲ್ಲದೆ ನಾವು ಶುದ್ಧ ಬೆಲ್ಲದಿಂದ ನಾವು ಮಂಡ್ಯದಿಂದ ನುರಿತ ಕಲಾವಿದರಿಂದ ಮಂಡ್ಯದಿಂದ ಮಾಡಿ ಆಲೆಮನೆ ಕಾರ್ಖಾನೆಯಿಂದ ಮಾಡಿ ನಾವು ಇದನ್ನು ಉಡುಪಿಗೆ ತಂದು ಜನರಿಗೆ ಪ್ರದರ್ಶನಕ್ಕೆ ಇಟ್ಟಿದ್ದೇವೆ. ಯಾಕಂತ ಹೇಳಿದರೆ ನಾವು ಇದನ್ನು ಮಂಗಳವಾರ, ಬುಧವಾರ, ಗುರುವಾರ 3 ದಿವಸಗಳ ಕಾಲ ಪ್ರದರ್ಶನಕ್ಕೆ ಇಟ್ಟು ನಂತರ ಅದರಿಂದ ಏನು ಬೆಲ್ಲದಲ್ಲಿ ಏನು ತಯಾರು ಮಾಡ್ತಾರೆ, ಬರ್ಫಿಯ ಟಿಕ್ಕಿಯ ಏನು ತಯಾರು ಮಾಡ್ತಾರೆ ಅದನ್ನು ಮಾಡಿ ನಾವು ಸಾರ್ವಜನಿಕರಿಗೆ ವಿತರಣೆಯನ್ನು ಕೂಡ ಮಾಡಲಿದ್ದೇವೆ. ಇದಕ್ಕೆ ನಾವು ಸಾರ್ವಜನಿಕರು ಇದು ಬಂದು ಎಲ್ಲರೂ ಇದನ್ನು ಬಂದು ವೀಕ್ಷಿಸಬೇಕಂತೇಳಿ ನಾನು ಸಾರ್ವಜನಿಕರ ಪರವಾಗಿ ವಿನಂತಿಸಿಕೊಟ್ಟಿದ್ದೇನೆ. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇನು.